ಹಾಯ್ ಸ್ವಲ್ಪ ಮೇಲೆ ಮಾತಾಡಿಕ್ಲಾ ಎಂಚಲ್ಲರು ಮಾತಾಡಲ್ಲ ಎಂಕ್ಲೈತೆ ಪೇಟೆಗೆ ಬಿದ್ದಾಡೋ ಒಂದಿಲ್ಲ ಅಚ್ಚು ಫ್ಯಾನ್ ಆಫ್ ಮಾಡಿ ಹೋಗ್ಬಿಡು ನಂಬಿ ದಾಯ ಪಂಡ ಪುತ್ತೂರು ಜಾತ್ರೆ ಒಂದುಂಡು ಅಂಚೆ ಜಾತ್ರೆಗೆ ಬರತ್ ಜಾತ್ರೆಗೆ ತೋಡು ತೇರು ನನ್ನ ತೇರುಂಡತ ತೇರ್ದಾನಿ ತೇರ್ದ ದುಮ್ಮನಾಣಿ ಮನದ್ದಾನಿ ಪೋಡೊಂದಿಲ್ಲ ಜೋಕ್ಲೆ ತೊಂದು ನಾ ಫ್ರೆಂಡ್ಸ್ ಪೂರ ಫೋನ್ ಮಂತೊಂದುಲ್ಲೇರಿ ಇಂಕ್ ಜಾತ್ರೆ ಪ್ಯಾರೆ ಜವರ್ಪು ಜನ ಅಂದು ಒಟ್ಟಿಗೆ ಹೋಪುನ ಇಜ್ಜಿ ಬಂಡಿ ಜೋಕ್ಲಿನ ಪತ್ತೋದಾಗ ನೋಡಿ ಫೋನ್ ಉಂಡತ ಎಂಕೆ ಸಮಸ್ಯೆ ಗೊತ್ತು ನನಗೆ ಮಕ್ಕಳು ಉಂತನಲ್ಲಿ ಉಂತುಜೇರು ಬೊಕ್ಕ ಎಂಕ ಆಗ್ನೊಟ್ಟಿಗೆ ಪಾತಿರೊಂದು ಸಂದ ತಿರುಗಿರಲತ್ತು ಜೋಕ್ಲೇನು ಕೈ ಬಿಡಿರಲತ್ತು ಭಾರಿ ಜಾಗ್ರತೆ ಅವಡು ಜಾತ್ರೆ ಪೋನಾಗ ಯಾನಿತ್ತೆ ದೂರ ಪೋಂದುಲೆ ಪಂಡ ಪುತ್ತೂರು ಪೋಂದಿಲ್ಲ ಎಂಕ್ಲೆತ್ತೆ ಒಂತ ಪರ್ಚೇಸ್ ಇತ್ತು ಅಂಚೆ ಪೋಂದಿಲ್ಲ ಎಂಕ್ಲೆ ನಾನತ್ತೆ ಆಂಡತ್ತ ಅಲ್ಲ ಅದು ಬಿಸು ಆತ ಅಂದ್ರೆ 2 ದಿನ ಇಲ್ಲ ಏನ ಬಿಸು ಅಂಚೆ ಬಿಸುಕು ಬಾರಿ ಗಮ್ಮತ್ತು ಉಂಡು ನಮ್ಗೆ ಪ್ರತಿ ವರ್ಷ ಎಂಕ್ಲ ಬಿಸು ತಪ್ಪಗ ಹೊಸ ಡ್ರೆಸ್ ಪರ್ಚೇಸ್ ಮಲ್ಪ ಎಂಕ್ಲ ಅಂಚ ಅಚ್ಚುಗು ಡ್ರೆಸ್ ಅವಡು ಶ್ರೇಗೂ ಡ್ರೆಸ್ ಅವಡು ಎಂಕ ಅವಡು ಎಂಗೆ ಟಾಪ್ ಪೂರ ಯಾನು ಆನ್ಲೈನ್ ಪರ್ಚೇಸ್ ಮಲ್ತದೆ ಮುರಾಣಿ ತರ್ಪದೆ ಯಾನು ಶೋಕದ ಮೂಜಿ ಟಾಪ್ ತರ್ಪದೆ ಯಾನು ಬಾರಿ ಶೋಕ್ ಉಂಡು ಪ್ರಿಂಟೆಡ್ ಕಮ್ಮಿದ ಮಲ್ಲ ಕಲರ್ ಇಟ್ಟದತ್ತು ಎಂಗೆ ಪಂಡ ಡೈಲಿ ವೇರ್ ಮಾಡಿ ನಂಚಿ ನಾವು ಆಯ್ತು ಒಂಜಿಂದುವೆ ಬೊಕ್ಕ ನಾನು ರಡ್ಡುಂಡು ಅವೇನು ಫಿಟ್ಟಿಂಗ್ ಮಲ್ಪಡತ್ತೆ ಫಿಟ್ಟಿಂಗ್ ಮಲ್ಪನಾಗ ನಿಗ್ಲ ತೋಜವೆ ಏನೇನು ತರ್ಪಾಯಿನ ಆವಡು ಅವೇನು ಕೈಗೆ ತಿಕ್ಕಿನ ಆವಡು ಇನ್ನೇನು ವೀಡಿಯೋ ಮಲ್ತಿಜಿ ಏನಿಂಚೆನೆ ಪೇಟೆ ಪೋದಿಪ್ಪುನಾಗ ಕ್ಯಾಂಟೀನ್ ಕೊಂಡತ್ತು ಕೊರದು ಪೋದಿತ್ತೇಯಿ ಅಲ್ಲಿ ಪಡ ಪತ್ತೊಂದು ಬತ್ತೇರಿ ಇಲ್ಲಾಗ ಅಂಚೆ ಬನ್ನಾಗ ನಿಗ್ಲಿ ತೋಜೈಜಿ ಏನು ದಯಪಂಡ ನೆಕ್ಸ್ಟ್ ಫಿಟ್ಟಿಂಗ್ ಮಲ್ತದೇನು ಪಾಡ್ನಾಗ ತೋಜಾಗ ಪಂಡದು ಎಲ್ಲ ಅಂಜಿ ಕಜಿಪು ಪೂರ ಅಂಕ ಒಂಜಿ ಮುಂಜಿನ ಹಾಲು ಬಗ್ಗೆ ವೆರೈಟಿ ಪೂರ ಮಲ್ಪೆರುಂಡಾನಿ ವೆಜ್ ಡೇ ಅಂಚ ತರಕಾರಿ ಅವು ಒಂದು ಪೂರ ಅವಡು ಪೂರ ಪತ ಬರ್ಕಂದು ಬೊಕ್ಕ ಒಂದು ಸೂಪರ್ ಮಾರ್ಕೆಟ್ ಪೋಯ್ತದ ಅಲ್ಪ ಇಂಕ್ 3600 3700 ಸಮಥಿಂಗ್ ಆತನೆ ಇಂಕ್ ಪೂರ ಬಿಲ್ ಲಾಸ್ಟ್ಗೆ ಏನು ಪೂರ ದಿನಸಿ ಐಟಮ್ ತೊಂಡೆ ಅಲ್ಪಡ್ದು ಆಂಡ ಮುಲ್ಪ ಬತ್ತೆ ನಾವು ಪೂರ ಲೆಕ್ಕ ಮನ್ಪುನಾಗ ಎಂಕ್ 2800 ಬರೋಂದುಂಡು ಕೂಡ ದಾದ ಅಂತೀಯೆ ತೂನಾಗ ಪೇರ್ದ ಪುಡಿದ ತೊಂಡೆತೆ ಏನು ಅರ್ಧ ಕಿಲ ಐಕ್ 140 ನಿಜವಾದ ಬಟ್ ಆ ಜನ ಒಂಜಿ ಪಾಡ್ನೆ ತತ್ತು ಒರ್ಬಬಾರ್ದು ನಾವು 940 ರೂಪಾಯಿ ಆತಂದು ಅಲ್ಪ ಜನ ಬಿತ್ತು ಕೌಂಟ್ ಬಂತಂದು 3700 ಚೀಲರ ಹಾಕೊಂಡು ಬಂಡು ಯಾನು ಅವು ಪಂಡೆ ಕಾಸು ಕೊಡ್ತುಜಿ ಕಾಸು ಏನು ಬುಕ್ ಕಾರ್ಡ ಪೂರ ಫನ್ಪೇ ಪಂಡು ಪತ್ತೋಬತ್ತೇನು ಸಾಮಾನು ಪೂರ ಇಲ್ಲ ಬತ್ತದವು ಏನು ಪೂರ ಚೆಕ್ ಮಲ್ಪೆ ಐಟಮ್ ಪೂರ ಏತು ಕೊಡ್ತೀರಿ ಏತು ಉಂಡು ಬೊಕ್ಕ ಅವು ತೂಕ ಪೂರ ಸರಿ ಉಂಟಾ ಏನು ಪೂರ ಏನು ತೂಪೇನೆ ಎಂತು ಅಂಚಾದಿಪ್ಪನಾಗ ಏನು ಪೂರ ಚೆಕ್ ಮಲ್ಪನಾಗ ಇಂಕ ಒಂಜಿ ಐಟಮ್ ಕಮ್ಮಿತ್ತು ಬೊಳಂತಿಯರಿ ಅವು ಎಲ್ಲ ಬಾಕಿ ಆಯ್ತು 502 ಕೊಡ್ದು ಕಡಪುಡ್ದೇರು ಕ್ಯಾಂಟೀನಿಗೆ ಸೊ ಇಂಕ ಐಟು 940 140 ರೂಪಾಯಿ ಓಲಾಂಡು 940 ಓಲಾಂಡು ತುಲೆಂಚಿ ಪೂಜಿರ ಪೂರ ಭಾರಿ ಸಮಸ್ಯೆ ನಮ್ಮ ಬತ್ತದ ಇಲ್ಲ ಪೂರ ಪ್ರತಿಯೊಂದು ಐಟಮ್ ಚೆಕ್ ಮಾಡಿ ಪಡಾಕೊಂಡು ಏತು ಇಂಕ ಲಾಸ್ ಆಯ್ತು ತುಲಿ ಕೂಡ ಪೋಡಿತ್ತೆ ಶಾಪಿಗೆ ಪೋದು ಆ ಚೀಟ್ ಏನಾಟು ಉಂಡು ಅವೇನು ತೋಜದು ಬೊಕ್ಕ ನನ್ನೊಂದು ಹಿಂಗೆ ಮಸಾಲ ಐಟಮ್ ಪೂರ ಒಂದು ಆವಡು ಅಂಚ ಅವನು ಪೂರ ಪತ್ತ ಮಾರೋಡು ಉಲ್ಲೇನು ಅಂಚ ತರಕಾರಿ ಡ್ರೆಸ್ ಬೊಕ್ಕ ಅವೇ ಕೆಲವು ಮಸಾಲ ಐಟಮ್ ಒಂದು ಪೂರ ಅವಡು ಎಂಕ್ಲಿಗೆ ಅಂಚ ಪೋದು ಬರ್ಕಂದು ಆಂಡ ಅಲ್ಪ ವೀಡಿಯೋ ಮಲ್ಪೇನು ಒಂಜ ಗ್ಯಾರಂಟಿಜ್ಜಿ ದಯಪಂಡ ಇತ್ತನೆ 4 ಆ್ಯಂಡ್ ಯಾನು 3 ವರೆಗೆ ಬಿದ್ದಾಡ್ ನಾನು ಅಂದಾಜು ಪಾಡ್ದಿತ್ತೆ ಬಟ್ ಎಂಚಿನ ಎಡಿಟಿಂಗ್ ಅವು ಒಂದು ಪುರಿತನತ ಅಂಚ ಯಾನು ಎಡಿಟ್ ಮಂತ್ ಬಾಕಿ ಇನ್ನೇನು ಚೂರು ಜೆತ್ತನು ಸಮೇತ ಇಜ್ಜೇನು ಮಧ್ಯಾಹ್ನ ಫುಲ್ ವೀಡಿಯೋ ಎಡಿಟಿಂಗ್ ಅವು ಒಂದೊಂದು ಇಲ್ಲ ಕೆಲಸ ಬಿಸಿಯೇ ಸೊ ಇತ್ತೆ ತೂನಾಗ ಗಂಟೆ 4 ಆತನು ಬೊಕ್ಕ ಮೇಲೆ ಆನೆ ಪಿದ್ದಾಡೆ 4 ಆ್ಯಂಡ್ ಎಂಕ್ಲ ಪಿದ್ದಾಡ್ದು ಪುರ ಆನಾಗ ಅಂಚ ತೂಕ ಆಂಡ ಅಲ್ಲಿ ವೀಡಿಯೋ ಮಲ್ಪೆ ಇಜ್ಜಿ ಪಂಡ ಬತ್ತೆ ಬೊಕ್ಕ ದಾದ ಬರ ಮಾತ ಬತ್ತೆ ಪಂಡ್ನೇನು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಓಕೆ ಅಚ್ಚು ಬಿದ್ದಾಡು ಗಣ ಏರಾಕನ ಅಂದ ಮೆಚ್ಚು ಆಕೆನಾ ಬೇ ಹಾಕಿನ ಆಯ್ತುಲಿ ಆಯ್ ಭಾರಿ ಎಡ್ಡೆ ಬೇರೆ ಅನ್ನಲ್ಲಿ ಬರಟ್ಟಿತ್ತನ ಅದೆಲ್ಲ ಪೂರ ಬಲ್ಲಿ ಪೂರ ಉಂಡತ್ತ ಅವೇನು ಪೂರ ಕಟ್ ಮಲ್ತಂದಲ್ಲಿ ಆಯ್ನ ಮಲ್ಪ ಬಂಡು ಅಂತದ ಐತೆ ಅತ್ತ ಅಚ್ಚು ಈ ಅಂಗಿನ ಮನ ಎತ್ತ ನೋಡ್ಸಿದ ಬಲ ಬಲ ಹೋಯ್ ಮುಗುಳ್ತದೆ ಒರಿ ಉಲಾಯ್ ಜೊತ್ತದೆ ಒರಿ ಪಿದೆ ಇಲ್ಲಿ ಗುಂಡೆ ತಾಡೆ ಪೂಜೆ ಹಾಕ್ಲಿಕ್ಕೆಲ್ಲ ಶೇಕೆಟ್ಟು ಪಿದೆ ಬಲಂಬೆ ಪಿದೆ ಬಲ ಪಿದೆ ಪಿದೆ ಬಲಂಬೆ ಅಪ್ಪ ನಿನ್ನನ್ ತೊಲೆ ಪಾರ ಸಸಾರಾತಂದು ಇಲ್ಲುತ್ತಲೇ ಬಿಟ್ಟು ಇಲ್ಲುದುಲೈ ರಡ್ಲ ಅವ ಕಿನ್ನಿಪ್ಪನಾಗ ಇಲ್ಲುದಲೈ ಅನುಕೂಲ ಅವನಿತ್ತೆ ಬಟ್ ಇದು ಮಲ್ಲ ಆಯ್ತಾನತ ಜೋಕ್ಲು ಪುರ ಇಪ್ಪು ನಮ್ಮ ಜಾಗೃತಿ ಅವಡು ನಾಯ್ದು ರೋಮ ಪುರ ಬುರೊಂದಿಪ್ಪುನತ ಅವು ನಮ್ಮ ಉಪ್ಪು ಕಜ್ಜಿಪುಡು ಪೂರ ಸೇರಿದ ಜೋಕ್ಲಿನ ಬಂಜಿ ಪೂಂಡ ಬುಕ್ಕ ಎಲ್ಲ ಜೋಕ್ಲೆ ಬಂಜಿ ಬೇನೆ ಅವು ಒಂದು ಪುರ ಶುರು ಹಾಪುನ ಭಾರಿ ಜಾಗೃತಿ ಅವಡು ಅಂಚ ಆಯ್ತು ಗೊತ್ತಾಪುಂಡ ಅವು ಇಡೀ ಇಲ್ಲುದಲೇ ಹೋಪುನ ಬುಟ್ಟ ಬುಕ್ಕ ಸಮಸ್ಯೆ ನಮ್ಗೆ ಬರ್ಪುನ್ ಲಾಸ್ಟಿಗೆ ನಮ್ಗೆ ನಾಯಿಲ್ಲ ಬೋಡು ನಮ್ಮ ಜೋಕುಲ್ಲ ಬೋಡು ఒక ಜೋಕುಲ ಆರೋಗ್ಯದ ಬಗ್ಗೆ ಚೂರು ಗಮನ ಜಾಸ್ತಿ ಕೊರಡಾಪುಂಡು ಸೊ ಅಂಚ ಅದು ಇಲ್ಲುದುಲ್ಲ ಹೆಂಗೆ ಬರ್ರೆ ಬಿಡು ಪೂಜಿ ತಂಬೆ ಏತು ಕೊಂಡಟ ಇತ್ತಿರಲ್ಲ ಎಲ್ಲಿರ್ತದೆ ಪಿದೈ ಮಾತ್ರ ಓಯ್ ಗುಂಡ ಶೆಕಾಪು ನಮ್ಮ నీకు ఐస్ క్రీమ్ పత్తవరకా నీకు కొంచెం ఐస్ క్రీమ్ కొనతవరకా ಶೆಕಾಪು ಟ್ರೈ ಗೂಗಲ್ ಜಾಕಿಕ್ಲ ಮಾತ್ರ ಬೇಗ
ನಿಕ್ ಬೋಡ ದಯಗೆ ನಿಕ್ ಅಚ್ಚು ಪೋಡಿ ಹೊಡ್ಸ ಪಕ್ಕಲ್ಲಿ ಹೌದಾ ಅದ ಕಟ್ಟಿಂಗ್ ದಯ್ಯ ಮರ ಕಟ್ ಮಲ್ಬೇರ ಏಲೆ ಕಟ್ ಮಂತಿರ್ದೆ ಪೂರ ಹಾ ಕುಜಲ ಕಟ್ ಅಂತ ಪೋಯ್ ಚಪ್ಪಲ್ ಪಡ್ಯಾರ ತುಳಸಿದ ಇಪ್ಪಡಲ್ಪವು ಹಾಲನ್ ಪಡ್ಸಿ ತುಳಸಿದ ಕಟ್ ಮಂತರ ಬಲ್ಲೆ ಅವ ಏ ಶ್ರೇಯು ಒಂದು ವಿಷಯ ಪೇಟೆಡ್ ಬೊಬ್ಬೆ ಪಾಡ್ರ ಬಲ್ಲಿ ಮಗ ಗೊತ್ತಾಂಡ ದಾತ ಅವಸ್ಥೆ ಗೊತ್ತು ನಮಗೆ ಓಲೆ ಪೋಂಡ್ಲೆ ಇಂಚಿನ ಕಿರ್ಚುವೆ ಇಂಚಿನ ಕಾಲ್ಕುವೆ ಅದು ಮಾತ ಮೊನೆ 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 ತುಪ್ಪಿರು ಹೆಂಗಾಗ್ಲಿದ್ರು ಜೋರು ಮಲ್ಪಿರಲ್ಲ ಅತ್ತ ಪಂಡ್ರಲ್ಲ ಬ್ಯಾಗ್ ನನ್ನ ಪರಿಂಚ ಬೊಬ್ಬೆ ಪಾಟುಂಡ ತಮ್ಮೆನ ಮೂಲು ಕಟ್ ಮಾಡ್ದೋಪ್ ನಾನು పోయా ఓకే ఇట్లా పిదాడువా పాత్రలందుకుంటా యాను బాకి ఓకే ತುಲೆ ಎಂಕ್ಲ ಒಲ್ಪ ಎಲ್ಲ ಪಂಡದು ತೋಜಿನ ಒಲ್ಪ ಅಲ್ಲ ಸೈ ಅಚ್ಚು ಬಾರಿ ಜಾಲಿ ಅಂಡ್ ಅಚ್ಚುಗ್ಲ ಸೇಗ್ಲ ಒಲ್ಮಿತ್ತು ತೋಜ್ ಬಯ ಮಲ್ಲ ಪೋಯ ತುಲ ಎಂಕ್ಲ ಪುತ್ತೂರು ಜಾತ್ರೆ ಇರಲ್ಲ ಎಂಕ್ಲೈತೆ ಪ್ಯಾರೇಜಿ ಬಣ್ಣದು ಬತ್ತಿನ್ನೆ ಆಂಡ್ ಒಂಜಿ ರೌಂಡ್ ಪೂರ ತಿರುಗಿದಾಂಡ್ ಎಂಕ್ಲೆ ಜಾತ್ರೆ ಹಿಡಿತೆ ಇತ್ತ ಕೂಡ ಸೀದೆ ಗಾಡ್ದರೆ ಬಂದಿಲ್ಲ ಓ ನಾನು ಒಂತೆ ಬರ್ತಿತ್ತೆ ನೋಡತ್ತ ಅಚ್ಚಿಲ ಶೇಲ ಏನ ಕೈಟಿದ್ರೆ ಕಾಸು ಬರ ಖಾಲಿ ಮಾಡ್ತೀರ ಅದು ಬಿದಾಡ್ನೆ ಎಂಕ್ಲೆ ನಾನು ಪರ್ಚೇಸಿಂಗ್ ಬತ್ತನತ ಸಂಜೀವ ಶೆಟ್ಟಿ ಹೋದು ಅಚ್ಚುಗು ಶ್ರೇಯಿಗೂ ಪೂರ ಡ್ರೆಸ್ ತೊಂಡೆ ಅಡೆಗ್ ಬೇರೆಕೋರ್ನ ಕಾಸು ಪೂರ ಅಗ್ಲೆಗೆ ಸರಿ ಆಂಡ್ ಅಂಚೆ ಎಂಕಿದ ಆಲವರೀಚಿ ಮಗ ಯಾನ ಎಲ್ಲದ ತೊರಳಿ ಮಾಡೋದು ಪಿದಾಡಿ ಎಂಕ್ಲ ಒಂಜಿ ರೌಂಡ್ ಫುಲ್ ಎಂಕ್ಲದ ಕಂಡ ತಿರುಗದು ಪೂರ ಅಂಡ್ ಪಾನಿಪುರಿ ಮಸಾಲೆ ಪುರಿ ಗೋಬಿ ಪೂರ ತಿಂದದಾಂಡ್ ಈ ಶ್ರೇಯಿ ಬಿಡ್ಪೇನಾ ಶ್ರೇಯು ಜಾತ್ರೆ ಎಂದುವೆ ಜಾತ್ರೆ ಎಪ್ಪದಾಗೊಂಡು ಚಾ ಅಲ್ತ ಪಿದಾಡ್ದ್ರಣ ಎಲ್ಲ ಜಾತ್ರೆ ಪೋಯಿ ಶ್ರೇಯಿನ ಪಂಡಂಬೇಕೇನು ನೆಜ್ಜಿ ಶ್ರೇಯಿನ ಅಲ್ಪ ಆರ್ಬಾಯಿ ಶುರು ಅಂಡ ತನಗ ಅಮ್ಮ ಜಾತ್ರೆ ಪೋಯಿಂದು ಅಂಚ ಸೀದ ಬತ್ತ ಎಂಕ್ಲ ಅಂಚ ಮಲ್ಲ ಸಂತೆ ದಾಲೆಜ್ಜಿ ತುಲಿ ಅಲ್ಲ ಪೂರ ಖಾಲಿ ಉಂಟು ನಾನೊಂಜಿ 2 ದಿನ ಇಂಚೆ ನಿಪ್ಪು ಬೊಕ್ಕ ಫುಲ್ ಕಣ್ಣ ನಿಲೀಕೆ ಸಂತೆ ಇಪ್ಪುಡು ಅಪ್ಪಗ ತಿರುಗಿರ ಖುಷಿ ಆಪುಡು ಬೊಕ್ಕ ಎಂಕ್ಲೈತೆ ಬಯ್ಯಾಗ ಬತ್ತನ ಒಂಜಿ ಪ್ಲಸ್ ಆಯ್ನ ಎಂಕ್ಲೆಗೆ ಅವೇ ಬೈ ಚಾನ್ಸ್ ಎಂಕ್ಲ ಮಧ್ಯಾಹ್ನ ಬತ್ತರುಂಡತ್ತ ಈ ದೊಂಬು ಕರಂಚಿದು ಹೋತು ಆತು ದೊಂಬು ಇಪ್ಪುಡು ಅಪ್ಪಗ ಐಸ್ ಕ್ರೀಮ್ ದಾದೊಂಡು ಐಸ್ ಕ್ರೀಮ್ ಕೋನಾವಾ ಕೋನ್ ಏನುಂಡನ ಕಮ್ಮಿ ದಿಜ್ಜ ಆಯ್ತಾ 40 ರೂಪಾಯಿ ಮಾರ 5 ನಟ್ಟಿ ಬರವ ಎಡ್ಡೆಡ್ಡು ನಟ್ಟಿ ಬರ್ಬೋದು ಇಲ್ಲಿ ಚಾಕ್ಲೇಟ್ ಐಸ್ ಕ್ರೀಮ್ ಕುದರ್ ಗೊತ್ತಿಜ್ಜಿ ಅಲ್ಪ ಲವ್ ಕೊಡೋದು ನೋಡು 10 ರೂಪಾಯಿ ಬರ ಇಜ್ಜಿತ್ತೆ ಇತ್ತೆ ಒಪ್ಪ 40 ರೂಪಾಯಿದಲ್ಲ ಇದ ಟಿಬರ್ ಅಚ್ಚಿಗೊಂಜಿ ಸೇಯಿ ಗುಂಜಿ ಅದು ಪತ್ತನಾವ ಏನು ಕಾಸು ಕೊರೋಣ್ಪೆ ತೊಲೆ ನಟ್ಟಿ ಬಾರ ಓಲೇರು ಮಗಳು 10 ರೂಪಾಯಿದ ಐಸ್ ಕ್ರೀಮ್ದಾಗ್ಲು ಅಲ್ಲ ಬೇಕರಿ 10 ರೂಪಾಯಿಗೆ ಚೋಕೋಬಾರ್ ತಿಕೊಂಡತ್ತ ಅಂಚೆ ಮುಲ್ಪಲ್ಲ ಚೋಕೋಬಾರ್ ಇಪ್ಪು ಅಂದ್ರೆ ಇರ್ತೀರಿ 10 ರೂಪಾಯಿದ ನಮ್ಮ 10 ರೂಪಾಯಿ ಹೂಳ ಪೂಜೆ ಕತ್ತಲ್ಲಂಡ ತಮಗ ಹೋಯ್ ನನ್ನ ಚೀದೆಲ್ಲ ಹೋಯವ ಅಚ್ಚು ನಾನು 10 ರೂಪಾಯಿ ಪೂರ ಜಾತ್ರೆ ನಡ ಪೂಜೆ ಮಾರಾಯ ಜಾತ್ರೆ ಪೂರ ಕಾಸ್ಟ್ಲಿ ದುನಿಯಾ ಈ ಕೆಲವು ಇಲ್ಲ ಕೂಡ ಏನು ಐಟಮ್ ಪೂರ ಉಂಡತ್ತ ಮೂಲ ಜಾತ್ರೆ ಬತ್ತಕೇನೆ ನಿಗ್ಲು ಅವು 150 ಅಂದ್ರೆ ಅನ್ಪುನಾಗ್ಲು ಕಮ್ಮಿ ಕೊರ್ಪುಜೇರು ಅವೇ 150 ಮೂಲ ಪನ್ನ ಐಟಮ್ ಉಂಡತ್ತ ನಮ್ಮ ಹೋದು ನಮ್ಮ ಶಾಪ್ ಪೂರ ಕೆಂಡ 100 ರೂಪಾಯಿ ತಗೊಂಡು ಸುಮಾರು ಅಂಚಿನ ಎಕ್ಸ್ಪೀರಿಯನ್ಸ್ ಆತನೆ ಇಂಕ ಅಂಚೆನ ಜಾತ್ರೆಡು
ಅಗತ್ಯ ಇತ್ತರ ಮಾತ್ರ ತೊನ್ನ ಹಿಂಗದಲ್ಲ ಜೋಕ್ಲಿದಲ್ಲ ಗೊಬ್ಬು ನಾವು ಇಂಚ ಬರ ಇಷ್ಟ ಅಂಡ ಅವಳ ಹಠ ಮಾತ್ರ ಬೊಕ್ಕ ತಿನ್ಪುನ ಪುರ ಮಾತ ಪರ್ಚೇಸ್ ಮಲ್ಪುಜೇನು ಮಾತ ಐಟಮ್ ನಮಗೆ ಹೆಣ್ಣು ನೆಂಚಿನ ಬಂದ ಜಾತ್ರೆ ನಮ್ಗೆ ಕಮ್ಮಿ ತಿಕ್ಕೊಂಡು ಒಂದು ಕಡೆ ಮುಪ್ಪಲ್ ಪೈಸೆಯೋ ತೊಲೆ ತೊಟ್ಟಿಲ್ ಜಾಯಿಂಟ್ ವೀಲರ್ ಉಂಡಲ್ಪ ಅಚ್ಚು ಈ ಸತಿ ಕುಲ್ಕೋಣ ತೊಟ್ಟಿಲ್ದಮ್ಮ ಪರಿಸತಿ ಕುಲ್ಲುದು ದೇವರು ಫಸ್ಟ್ ಟೈಮ್ ಕುಲ್ಲುದೇನೆ ಲೈಫ್ ಹಿಡು ಕರ್ಸತಿ ರಾಮ ಅವು ಒಂಜಿ ರೌಂಡ್ ಪೋನಾಗ ಗೊತ್ತಾಯ್ಜಿ 2ನೇ 3ನೇ 4ನೇ ರೌಂಡ್ ಒಂದು ಬತ್ತನಕ ಆಮಕ 6 ಬೈ ಬತ್ತನ ಅಲ್ಪ ಜೋರ್ ಬಬೆ ಬಡ್ನತ ಆತ ಕೊಡಿ ಆತನು ಶ್ರೇಯ ಖುಷಿ ಆಯ್ತು ನೆಂಚಿನ ಶ್ರೇಯು ಲಾಸ್ಟ್ಗೆ ಪೋಡಿದ ಅಮ್ಮನ ಕಟ್ಟಿ ಬತ್ತೊಂದನ ಯಾನಂತೂ ಮಿತ್ತು ಬಣ್ಣ ಗೊತ್ತಪ್ಪ ತೀರ್ಥ ಬಣ್ಣ ಗೊಂಡತ ಫುಲ್ಲು ಓ ಎಂಚ ಪೋಡಿ ಅಪ್ಪನ ಪಂಡ ಹೋಯ್ ತಿಂದು ಒಂದು ಪೋಪ ಅಡೆತನ ಗಾಡಿ ತೆರೆತನ ಸರಿ ಹಾಕೊಂಡು ಅಂದು ಮಗ ನಮ್ಮ ಏಪಲ ಹೋಗ್ತೀನಿ ಪುಣ ಏಪಲ ಹೋಗ್ತೀನಿ ಪುಣ ನಮ್ಮ ಚೌಕಬರ್ ಎಲ್ಲೇ ಚೌಕಬರ್ ಅದ ನಮ್ಮ ತಿಂಪು ನಾವು ಏಪಲ 10 ರೂಪಾಯಿದ ಚೌಕಬರ್ ನಮ್ಮ ಮುಂದೋಳಿ ನಮ್ಮ ಗಾಡಿದ ರೀತ್ಯ ನಮ್ಮ ಸಂಜೀವ ಶೆಟ್ಟಿದ ಅಪೋಸಿಟ್ ಗಾಡಿ ಉಂಟು ಅದನ್ನ ಮುಂದೋಳಿ ಒಂದು ವೆಂಕಟರಮಣ ದೇವಸ್ಥಾನ ಮೂಲೆಂತ ತಿಂಗ್ಳು ಪರ್ಚೇಸ್ ಬೇರೆ ಇರ್ತಾನೆ ಅಂಚ ಮೂಲ ಗಾಡಿ ಉಂಟ ಎಂಗ್ಲ ನನ್ನ ಮುಲ್ಪ ಕಂಡ ಕತ್ತ ಪೋಂಡ ಬಂಗ ಹಾಕೊಂಡು ಮಾಡೋದು ಮೂಲೆ ಗಾಡಿ ಉಂಟ ಸೀದಾ ಪೋದು ಹತ್ತನ ಮುಂದೋಳಿ ಲೈಟಿಂಗ್ಸ್ ಪೂರ ಶೋಕ್ ಉಂಡದ ಜಿಗಿ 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 ಬಂದ್ಕೊಂಡು ಪುತ್ತೂರು ಜಾತ್ರೆ ಆಯ್ತಾ ಅಂಚ ಪುತ್ತೂರು ಫುಲ್ ಜಿಗ್ಗಾತಂದಲೆ ಏಪಲ ಟಿವಿ ಬರ್ಪುನತ ಇನ್ನು ನಮ್ಮ ತಿಂದೊಂದುಲ್ಲತ ಹ್ಯಾಪಿ ಆಯ್ತಾ ಓಕೆ ನಾ ಖಾಲಿ ಅಂಡು ನಾನು ಎಂಕ್ಲ ಇಲ್ಲಾಗಬಹುದು ಬುಕ್ಕ ನಿನ್ನೊಟ್ಟಿ ಪಾತ್ರ ತಿಕ್ಕುವ ಓಕೆ ಅಚ್ಚನ ಬೇಗ ತಿನ್ನಚ್ಚು ಪೊಯ್ ಅಂಡ ಸೇನ ಖಾಲಿ ಎಣ್ಣೆ ಖಾಲಿ ಅಂಡ ಅಚ್ಚನ ಮಾತ್ರ ಬಾಕಿ ಬೇಗ ತಿನ್ನಿ ಜನ ಪೂನ ಗಾರ್ಡನ್ ಬೇರೆ ಕರಿ ಅರಿಪೋನ್ ಒಪ್ಪಿ ರಂಜನ ಆತ ನಾನು ಕ್ಯಾಂಡೀರ್ ತೋರ್ತಾರೆ ಅಂಬೆ ಗಂಬೆ ಉಜಿ ಮೂಜಿ ಮುದತ ಎಲ್ಲೆಡೆ ತನಕ ಬೇರೆ ಫುಲ್ ಚಂಡಿ ಹಾಂ